Hi, welcome back ನಮ್ಮ ಯೂಟ್ಯೂಬ್ ಚಾನಲ್. ಸೊ ಇನಿ ಮಸ್ತ್ ದಿನ ಹೊಡ್ದಕ್ಕ ಬ್ಲಾಗ್ ಮಾಡ್ತಂದಿಲ್ಲ. ಸೊ ಇನಿ ನಮ್ಮ 15+ ಬೈದನ್ ಐಟ್ ನನ್ನ ಬುಕ್ಕ ಅವನ 15+ ಬ್ಲಾಗ್ ವಿಡಿಯೋ ಮಾಡ್ತೀನಿ. ಪ್ಲಸ್ ಬಲೆ ಮುಲ್ಪ ಇನಿ ಕಾಲ ತಾಲ್ಪಲ್ಲ ಸುಕ್ಕಿಸಿರ್ಲಿ ಅಲ್ಪ ಉರಿದಿತ್ತು ಅಂದಲ್ಲಿ ಬಲೆ ಹಂಚಿ. ಹ್ಞೂ, ಅವನ ಸಾಕ್ಷಿತ್ ಉಳ್ಳಿ ಸಾಕ್ಷಿತ್ ಸೋನು. ಹಾಂ, ಇದ್ದುಕೊಂಡಿರ್ತೀವಿ. ಲೈಟ್ ಅಲ್ಲ, ಅಲ್ಲೂ ಗುರಿ ದೆಪ್ಪು. ಸಾಕ್ಷಿ ತುಳ್ಳಿ. ಏ, ಮಗಿನ ಟಾರ್ಚ್ ವಾಡ್ರಿ ಮೇಲೆ. ಸಬ್ಬಲ್ ಕೂಡ ನಿನ್ನತ ಬಲ ಬೈ ಅವಾಂಚಿ. ಸೋನು ಬಲ. ಹಾಂ, ಸೋನು ಸುಖೇಶ ನೈಟ್ ಲೈಟ್ ಉಂಟು ಬಲ. ಗಾಡಿ ಬಾತತ್ತುಂದ ಮಾರೆ, ಗಾಡಿ. ಇನ್ನು ರೋಡ್ಗು ಫುಲ್ ಕಂಬ ವಾಡ್ರೆ ಎಲ್ಲ ಅಂಚಿ ಕೋಲಗು ಮಿತ್ತು ಲೈಟ್ ಬರ ಅಲ್ಪ ಕೋಡೆ ಅಂಜಿ ಕಂಬ ವಾಡ್ದ. ಒಂಜಿ ಮೂಲು ಉಂಟಾಗಿ ಮೂಲು ಮಿತ್ತು ಕಂಬ ಮಿತ್ತು ಲೈನ್ ಉಂಟು. ಮತ್ತೆ ದಾಲಾಬ್ಜಿ ಮೂಲು ಉಂಟ ಅವಲ ಮೂಲು ಪಿದೆ ಅಂತ ಮೂಲು ಮೂಲು ಉಂತಗೆ ದಾಲಾಬ್ಜಿ ಮೂಲು ಮೂಲು ಸರ್ತಾಂಗ. ಲೈಟ್. ಲೈಟ್ ಒಂಜಾರೆ ಒಂಜಾರೆ ಮಂಜು ಅತ್ತೆ ಮಂಜು ಪಾಟಿಂಗ್ ನಮೆ. ಲೈಟ್ ಬಾಡಿ. ಸುಖೇಸಿ ಗುರಿ ದೆಪ್ಪರೆ ವಲ್ಲ ಇತ್ತನ ಪನ್ಲೆ ನಮ್ಮ ಸುಖೇಸೆ ಬರ್ಪಿ ಗುರಿ ದೆಪ್ಪರೆ. ಏಯ್, ದಾನೆ ಬೇ. ಈ ಇಂದು ಪೇರು ಕೂಡ ನಾ ಗುರ್ತುಂಡು ನನಗೆ ಮರ ತೊಟ್ಟಿಲು ಬೊಬ್ಬೆ ಆಡ್ತಾನೆ. ಏರ್ ಸಯ್ಯಾರ ಮುಟ್ಟ ಪುನಃ ಪರ ಮಾತ್ರ. ತೊಟ್ಟಿಲು. ಮಾರೆ ಪೊಕ್ಕಡೆ ಆರೆ ಬೊಬ್ಬೆ ಆಡ್ತೀನಿ. ಲೈಟ್ ಇದ್ಯಾ? ನಾನು ಗುರಿ ದಪ್ಪ. ಏ ಇಂಬೆ ನಿಖಿಲ್ ಬರ್ರೆ. ಗಾಡಿ ಬದಾರ. ಎಲ್ಲಿದ್ದೀಯಪ್ಪ ಮಂಜು. ಏನೇ? ಮಂಜು. ಆ ಕೊಡದ ಕೋಲ ನಿಖಿಲ್ ಬೈದೆ ನಿಖಿಲ್. ಏನಾತನ್ ಏನಾತನ್ ಬೈ? ಈ ಈ ಪಾರ್ದೆ ಬೈದಿನಿ. ಏತ್ತ ಏತ. ಓ ಓ ಓ ಜನ ಜನ ಟಾರ್ ಹುಷಾರತ ಐಸ್ ಬಟ್ಟೆ ಸಬ್ಬರ್ ಹೊರ್ನೆ ಹೆಟ್ಟೆ. ಕೆಂಪು. ಕೋಡೆ ಪರ್ತಿರ ಬಿರಿದಿಚೆ. ಅಕ್ಕಲ್ನಾಡೆ ಪೋಲೆ ಮಾರ ಅಕ್ಲೆ ಬೇಜಾರ ಪೋಲೆ. ಅಕುಲು ಬೈದೇರಿ ಈ ಕಡೆ. ಬೈಜೆ. ಈ ಕಡೆ ಪೂರ ಒಟ್ಟಿಗೆ. ಪುಡಾನ್ ಪುಡಾನ್ ಏತ್ ತರ್ತಾರ. ಯಾವ ಸರ್? ಇಂಚು ಇಂಚು. ಏರ್ ಮಾರೆ. ನಮ್ಮ ಬೆಲೆ ಅಂತ ಬಿದ ನಿಖಿಲ್. ಸುಖೇಶಲ್ಲಿ. ಆರು. ಬೇಲೆ ಪೂರ ಆಂಡು ತಿಂಗಳು ಇದನ್ನು ನಾನು ನೆಕ್ಸ್ಟ್ ಬ್ಲಾಗ್ ಎಲ್ಲ ತಿಕ್ಕುವೆ. ಸೊ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತೀವಿ. ಸೊ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. Take care, bye bye, see ya. ಏನು? ದಾಲ ತೋಜಿ ಸಾವು ಈತ ಇಡ ತಿಗಲೆ ಮಾತ್ರ ತೋಜಿ. ಬಾಯ್ ಬಾಯ್, ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. Take care, bye bye, see ya. Love you.